ಹಾಯ್ ಮತ್ತೆ ರೇಗುಲ ಬೇಂಕನ ದಿತ್ಯನ ಕೂಡ ಬೋಕರಿತುಲೆಯಲ್ಲಿ ಇತ್ತಿನ ಮಾತ ಒಯ್ತು ಪಾಡು ನೀ ಇಂಚಿನ ನೀನು ಕಟ್ಟು ನಿತ್ಯ ಒಯ್ ತಿನ್ನಿ ಒಯ್ತು ಪಾಡು ನೀರುಳ್ಳಿದ ಕಟ್ಟನ್ನು ಪೂರ ತಿಟ್ಟಬಾರ್ದು ನೀರುಳ್ಳಿ ಪೂರ ಬಿತ್ತದೆ ಹಿಂದಲ್ಲ ಕೂಡ ಇದೆ ಬಿಡ್ಲೆ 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 ಇಲ್ಲಿ ಬಿಟ್ಟು ಬಲೆ ಒಯ್ ಬಲೆ ಬಿದೆ ಬಲೆ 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 ಪೊಯ್ ಬಲೆ ಅಪ್ಪ ಬಲೆ ಅಪ್ಪ ಬಲೆ ಅವು ಗ್ಲಾಸ್ ದರಿ ಉಂಡಿತ್ತೆ ಬೂರ್ನ ಬಲೆ ಬಲೆ ಬರ್ಚಿ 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 ಬರ್ಚಿ